ನಮ್ಮ ಮಾತಿರ್ಲ ಇನಿ ಬ್ರಹ್ಮ ಶ್ರೀ ನಾರಾಯಣ ಗುರು ಆಡಿಟೋರಿಯಂ ಬನ್ನಂಚೆಗ್ ಸೇರ್ದಿನ ಉದ್ದೇಶ ದಾದ ಪಂದು ಪಂಡ ಇನಿ ಶ್ರೀ ಬ್ರಹ್ಮ ಬೈದರ್ಕಳ ಸಾಂಸ್ಕೃತಿಕ ಅಧ್ಯಯನ ಕೇಂದ್ರ ರಿಜಿಸ್ಟರ್ಡ್ ಈ ಸಂಸ್ಥದ ವೆಬ್ಸೈಟ್ ಲೋಕಾರ್ಪಣೆ ಬೊಕ ನಮ್ಮ ಮಾತಿರ್ಲ ಈ ಒಂಜಿ ಭವ್ಯವಾದಿಪ್ಪು ನಂಚಿನ ಆಡಿಟೋರಿಯಂಡ್ ದೇ ಬೈದಿ ಚಲನಚಿತ್ರನ ತೂವರೆಗುಲ್ಲ ಈ ಲೇಸಗ ಬೈದಿತ್ತಿನ ಮಾತರೆಗ್ಲ ಮೌಕೆಡ್ ಎದ್ಕೊನೊಂದುಲ್ಲೆ ಬಂದುಲೆ ಬೈದಿನಂಚಿನ ಮಾತ ಬಿನ್ನೆರೆಲ್ಲ ಮೋಕಿಡಿ ಎದ್ದುಕೊಂಡು ಕೊಡಿಪೋಯಿ ಬೆಮ್ಮೆರು ಅಡಿಪೋಯಿ ನಾಗೆ ನಂಬಿ ಸಂಸಾರಗು ಅಭಯ ಕೊರ್ಪಿನ ಪಂಚವರ್ಣದ ಮಣ್ಣದ ಸತ್ಯಲು ಪೊಲಿದಿಂಜಿನ ಬದುಕನ್ನು ಸಾರಕಾಲ ಕಾತೊಂದು ಬರಡ ಪಂದು ಈ ಎಡ್ಡೆಪ್ಪುದ ಲೇಸುಗು ಸುಗಿಪುದ ಸ್ವರ ಸಂದಾಯ ಮಲ್ಪೊಡೊಂದು ತುಳುನಾಡದ ಪ್ರಸಿದ್ಧವಾಯಿನ ಕಲಾ ಗಾಯಕಿ ಕಲಾವತಿ ದಯಾನಂದ್ ಮೆರಡ ಮೋಕೆಡೆ ಭಿನ್ನಪ ಮಲ್ತೊಂದುಲ್ಲ. ಗಜಾನನಂ ಭೂತಗಣಾದಿ ಸೇವಿತಂ ಕಪಿತ್ತ ಜಂಬೂ ಫಲಸಾರ ಭಕ್ಷಿತಂ ಉಮಾಸುತಂ ಶೋಕ ವಿನಾಶ ಕಾರಣಂ ನಮಾಮಿ ವಿಘ್ನೇಶ್ವರ ಪಾದ ಪಂಕಜಂ ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ಸುರೇಶಂ ವಿಶ್ವಾಧಾರಂ ಗಗನಸದೃಶಂ ಮೇಘವರ್ಣಂ ಶುಭಾಂಗಂ ಲಕ್ಷ್ಮೀಕಾಂತಂ ಕಮಲನಯನಂ ಯೋಗಿರುಧ್ಯಾನಗಮ್ಯಂ ವಂದೇ ವಿಷ್ಣುಂ ಭವಭಯಹರಂ ಸರ್ವಲೋಕೈಕನಾಥಂ ಸರ್ವಲೋಕೈಕನಾಥಂ. ಇತ್ತೆ ಈ ಲೇಸ್ದ ಕುರಿತಾದ ಬೊಕ ಸರ್ವರೆಲ್ಲ ಎದ್ಕೊಂಡ್ರೆಗ ಬರೊಂದುಲ್ಲೆರು ಶ್ರೀ ದಾಮೋದರ್ ಕಲ್ಮಾಡಿ ಮೇರು ಅಧ್ಯಕ್ಷರು ಶ್ರೀ ಬ್ರಹ್ಮ ಬೈದರ್ಕಳ ಸಾಂಸ್ಕೃತಿಕ ಅಧ್ಯಯನ ಕೇಂದ್ರ ರಿಜಿಸ್ಟರ್ಡ್ ಸಂಸ್ಥೆ 40 ವರ್ಷದಿಂದ ಏನು ಸಾಧನೆ ಮಲ್ದನ್ನು ಅಧಿಕೃತವಾದದ್ದು ಪ್ರತಿ ವರ್ಯ ಸಮಾಜದ ಪ್ರತಿ ವರ್ಯಗಳ ತಿಕ್ಕೋಡು ಪಂಪಿನ ವಿಷಯಡು ಎಂಕಲ್ ಒಂಜಿ ಅನಾವರಣ ಮಲ್ತದಲ್ಲ ಆಯ್ತು ಒಟ್ಟು ಚಲನಚಿತ್ರ ಪ್ರದರ್ಶನ ಮಲ್ಪ ನಮ್ಮಡ ಒಂಜಿ ಗ್ರಾಮ್ಯವಾದ ಒಂಜಿ ಪಾತ್ರ ಉಂಡು ಹರಿಸರಿಯಾಂಡ ಅಣ್ಣಲ್ಲಿ ಕರದರಿಂದ ಅಕ್ಕಿಯಲ್ಲಿ ಪಂಡದು ನಮ್ಮ ಧನಾತ್ಮಕ ಚಿಂತನೆ ಮಲ್ಪಡು ಹರಿಸರಿಯಾಂಡ ಅಣ್ಣಲ್ಲೇ ಪಂಡ ಜವಾಬ್ದಾರಿ ಪಾಸ್ ಮಲ್ಪನತ್ತು ಧನಾತ್ಮಕ ಚಿಂತನೆ ಸಮರ್ಥ ವ್ಯಕ್ತಿ ಕರದರಿಂದ ಅಕ್ಕಿಯಲ್ಲಿ ಪಂಡ ಒಂದು ಸಕಾರಾತ್ಮಕ ವ್ಯಕ್ತಿ ಅದು ಎಲ್ಲಂಜಿ 150 ವರ್ಷಗೂ ಬೈದರ್ಲನ ಚಿತ್ತೆಗೂ ಅಣ್ಣೆ ಚಿತ್ತಣ್ಣನ ಏನು ಸ್ವಾಗತ ಆಗ್ತದೆ. ನನವರಿನ ಮೊಟ್ಟೂರ್ಲೇರು ಮಾದೇವ ಬನ್ನಂಜೆ ಈನತ ಸಂಘದ ಅಧ್ಯಕ್ಷರು 1969ನೇ ವರ್ಷ ಕಲ್ಮಾಡಿ ಗರಡಿ ಯಕ್ಷಗಾನ ಸ್ಟಾರ್ಟ್ ಆವನಾಗ ಅದು ಆನಿಟ್ಲಾಗೈತೆ ಏಕಲಿಗೆ ಮತ್ತು ಪರಿಚಯ ಬೈದರ್ಲನ ಶಕ್ತಿಲ ನಾರಾಯಣ ಗುರುಡ ಶಕ್ತಿಲ ಒಟ್ಟು ಸೇರಿದದು ಆರೇನು ಎಡ್ಡೆ ರೀತಿ ನಡಪಡು ಪಂಡದು ಎಂಗೆ ಆಶೀರ್ವಾದ ಕೋರೋಡು ಪಂಡದು ಎಂಗೆ ರಡ್ಡು ಶಕ್ತಿ ಇಲ್ಲ ಕೇಳಂಬ ಬೊಕ್ಕ ಅಂಚಿನ ಯಾರೇನು ಸ್ವಾಗತ ಹಾಕು ನನರಿ ಮಂಜಪ್ಪ ಪಂಡದು ನಮ್ಮಟ್ಟೂರು ಜಿಲ್ಲಾ ಪ್ರಶಸ್ತಿ ವಿಜೇತರು ಅರೇನು ಈ ಒಂದು ಸನ್ಮಾನದ ಕಾರ್ಯಕ್ರಮ ಉಂಟು. ಎಂಕಲ್ ಅಭಿಪ್ರಾಯ ಪ್ರಕಾರ ಏನು ಪಂಡ ಆರು ಉಡುಪಿ ಜಿಲ್ಲೆದ ಸಾಂಸ್ಕೃತಿಕ ರಾಯಭಾರಿ ಏನಾರೇನು ಸ್ವಾಗತ ಮಾಡ್ತಾರೆ. ಯು ನಾರಾಯಣ್ ಎಂಕಲ್ಲೊಟ್ಟುಳ್ಳರು ಸಂಸ್ಥೆದ ಗೌರವ ಅಧ್ಯಕ್ಷರು ಮಸ್ತ್ ವರ್ಷ ಉಮೇಶ್ ಬೀಸನೆಯಲ್ಲೊಟ್ಟು ಪುಗ್ಗೆಲ್ ಕೊರದು ಸಂಸ್ಥೆಗೋಸ್ಕರ ಅದು ಬಿಂದಿನಾರು ಅರೇನ ಸ್ವಾಗತ ಮಾಡ್ತವೆ. ಇವು ನಾರಾಯಣ್ ಸೂರ್ಯೋದಯ ಪೆರಂಪಳ್ಳಿ ಇತ್ತೆ ಎಂಕಲ್ನ ವಿಶ್ವಸ್ತೆಲ್ಲ ಆದುಲ್ಲೇರು ಆರು ಚಲನಚಿತ್ರ ಮಲ್ದೇರು 440 ವರ್ಷ ಪಿರವ್ರು ಏನೋ ಜಾನಪದ ಕಥನಕಾರ ಬದ್ದೇನ ಅವೇನು ಅವು ಕಲಹರಾಗು ಬರೋದು ನಾಳ ಸೂರ್ಯೋದಯ ಕಾರಣ ಅದು ಅದಾಗಲೇ ಇನ್ನೊಂದು ಸ್ವಾಗತ ಬಯಸ್ತಾರೆ. ಈಗ ಸಂಸ್ಥೆದ ಉಪಾಧ್ಯಕ್ಷರಾಗಿ ನಂಚಿದ್ರ ಶೇಖರ್ ಮಾಸ್ತರು ಸಂಸ್ಥೆದ ಪ್ರಾರಂಭಲಾಗತ್ಲ ಉಲ್ಲೇರಾರು ಇಸೆ ಉಪಾಧ್ಯಕ್ಷ ಆದಿಲ್ಲೇರು ಅರೇನ ಸ್ವಾಗತ ಮಲ್ತಂದು ಏನ ಸ್ವಾಗತ ಭಾಷಣ ಮುಖ್ಯ. ತುಳುನಾಡದಾದ್ಯಂತ ಪಸರ್ದಿಪ್ಪನಂಚಿನ ಅಂಚನೆ ಕರಾವಳಿ ಕರ್ನಾಟಕ ಡಿಪ್ಪನಂಚಿನ ಮಾತ ಗರಡಿದ ವಿಚಾರನು ತೆರಿಪವನಂಚಿನ ಮಲ್ಲ ಬೇಲಿನ ಗರಡಿದ ಸಾತ್ವಿಕ ಸಂಬಂಧನ ಉರಿಪವನಂಚಿನ ಮಲ್ಲ ಬೇಲಿನ ಬೈದ್ಯಶ್ರೀ ಮಲ್ತಂದುಂಡು ಇನ್ನಿತ ವೆಬ್ಸೈಟ್ ಈ ಅನಾವರಣದ ಪೊರ್ತುಡು ಅಂಚನೆ ನಮ್ಮ ಮಾತೆಲ್ಲ ಕಾತೊಂದಿಪ್ಪನಂಚಿನ ದೇಯಿ ಬೈದಿತಿ ಈ ಸಿನಿಮಾ ನಮಕ್ ಮಾತ ತೆರೆಯೋನಂಚಿನ ಈ ಪೊರ್ತುಡು ತುಡನನ ಅರ್ಲಾದ ಈ ಲೇಸನ್ ಉದ್ದೀಪನ ಮಲ್ಪೊಡು ಪಂದು ಶಿಕ್ಷೇತ್ರ ಕಂಕನಾಡಿ ಗರುಡಿದ ಗುರುಕಾರನಿಂಚಿನ ಸನ್ಮಾನ್ಯ ಚಿತ್ತರಂಜನ್ ಅಂಚನೆ ಮಾತ ಬಿನ್ನೆರ್ನ ಒಟ್ಟುಗ ಅರಡ ಭಿನ್ನಪ್ಪ ಮಲ್ತಂದುಲ್ಲ.
ಇತ್ತ ನಮ್ಮ ಮಾತೆರ್ಲ ಕಾತೊಂದಿಪ್ಪುನಂಚಿನ ಪೊರ್ತು ಅವೇ ನಮ್ಮ ಸಂಸದ ವೆಬ್ಸೈಟ್ ಲೋಕಾರ್ಪಣೆ ನಮ್ಮ ಇನಿತ ಮಲ್ಲಬಿನ್ನೇರಾಯನಂಚಿನ ಶ್ರೀಕೆ ಚಿತ್ತರಂಜನ್ ಬೊಕ್ಕ ಚಾವಡಿದ ಮೆತ್ತಡುಪ್ಪುನಂಚಿನ ಮಾತೆರ್ಲ ಒಟ್ಟು ಸೇರಿದು ಈ ಒಂಜಿ ಪೊರ್ಲು ಕಂಡದ ವೆಬ್ಸೈಟ್ನ ಲೋಕಾರ್ಪಣೆ ಮಲ್ಪೊಡು ಪಂದು ಕೀರೊಂದುಲ್ಲ. ಸೊಲ್ಮೇಲೆ ನನ್ನ ದುಂಬುದ ದಿನಕ್ಕೂ ಬೈದ್ಯರಿನ ಚಾರಿತ್ರಿಕ ಸಂಗತಿಲಿನ ಕಾತೊಂದು ಬರಪಿನಂಚಿನ ಖಂಡಿತ ಮಸ್ತ್ ಅಗತ್ಯವಾದುಂಡು. ವಿಶೇಷವಾದ ಆಧುನಿಕ ದಿನಮಾನಗೂ ಬೋಡಿಪಲಕ್ಕ ಈ ವೆಬ್ಸೈಟ್ದ ನಿರ್ಮಾಣ ಮಲ್ಪೆರೆಗೆ ದಿಂಜ ಪುಣ್ಯದಿನಗಳಿಗೆ ಗೌರವ ಮಲ್ಪನವು ನಮ್ಮ ಅಗತ್ಯ ಸಂಗತಿಲಾದುಂಡು. ವಿಶೇಷವಾದ ಹರೀಶ್ ಕಲ್ಮಾಡಿ ನಮ್ಮ ಸಂಸ್ಥೆದ ವಿಶ್ವಸ್ತೆರ್ಲಂದು ಬೈದ್ಯಲಿನ ಬಗೆಟ್ ದಿಂಜ ಭಕ್ತಿ ಭಾವ ದೀದಿದ ಬೇಲೆ ಮಲ್ತೊಂದಿಪುನಂಚಿನ ನರಮಾನಿ ಯಶಸ್ವಿ ಉದ್ಯಮಿಯಾದ ವೀನಸ್ ಇಂಟರ್ನ್ಯಾಷನಲ್ ಈ ಸಂಸ್ಥೆದ ಹೊರಟು ಪಾರ್ಧನ ಸಂಪುಟದ ಮೂಲ ಸಂಗತಿಲೇನು ಅರ್ನ ಯೂಟ್ಯೂಬ್ ಚಾನೆಲ್ ತೋಜಾನಂಚಿನ ಮಲ್ಲ ಬೇಲೆನ ಮಲ್ತೊಂದೊಲ್ಲೆರು ಐತೊಟ್ಟುಗು ನಮಕ್ ಮಾತೆರ್ಲ ಪೆರ್ಮೆ ಆಪಿನಂಚಿನ ಇನಿ ಮೆಗ್ಗೆ ಪರೆಯ ಒಟ್ಟಾದ ಹರೀಶಣ್ಣೆ ಬಕಾರ್ನ ಮೆಗ್ಗ್ಯಾನಂಚಿನ ಉಮೇಶ್ ಕಲ್ಮಾಡಿ ಇನ್ಫೋನ ಸಂಸ್ಥೆದ ಪ್ರವರ್ತಕರು ಮುಗುಲು ದೈದೀದಿ ಮಿತ್ತ ಚಾವಡಿ ಬತ್ತು ನಮ್ಮ ಗೌರವವನ್ನು ಸ್ವೀಕಾರ ಮಲ್ಪಡು. ಈ ಪೊರ್ತುಗು ನನೊಂಜಿ ಅಭಿಮಾನದ ಸಂಗತಿ ಉಂಡು. ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಮಿತಿ ನಾರಾಯಣ ಗುರುಕುಲ್ನ ಸನ್ನಿಧಿ ಜೀರ್ಣೋದ್ಧಾರಾಪಿನಂಚಿನ ಪೊರ್ಲು ದೊಟ್ಟುಗು ಕಿದಿಯೂರು ಈ ಸಮಿತಿದ ಗುರುಕಾರ್ಯದ ನಿಯುಕ್ತರಾಯನಂಚಿನ ಹರೀಶ್ ಕಲ್ಮಾಡಿ ಮೇರೆಗೆ ಬೈದಶ್ರೀ ಸಂಸ್ಥೆದ ವತಿಯಿಂದ ಅಭಿಮಾನಪೂರ್ವಕವಾದ ಗೌರವದ ಮಾನಾದಿಗೆನ ಶ್ರೀಯುತ ಚಿತ್ತರಂಜನ್ ಮೇರು ಸಂದೋಡ್ ಬಂದ ಭಿನ್ನಪ ಮಲ್ತೊಂದಿಲ್ಲ. ಇನ್ಫೋನ ಸಂಸ್ಥೆದ ಉಮೇಶ್ ಕಲ್ಮಾಡಿ ಇತ್ತೆ ದುಂಬಗ ಶ್ರೀ ಕೆ ಮಂಜಪ್ಪ ಸುವರ್ಣ ಮೇರು ಪ್ರಖ್ಯಾತ ತಬಲಾ ವಾದಕ ಬೊಕ್ಕ ತಬಲಾ ತರಬೇತುದಾರಿ ರಂಚನೆ ಉಡುಪಿ ಜಿಲ್ಲೆ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಮೆನ್ನ ಈ ಒಂಜಿ ಮಲ್ಲ ಸಾಧನೆ ಬೊಕ ಬೇಲೆಂದುದು ನಮ್ಮ ಸಂಸ್ಥೆ ಆಯ್ನ ಶ್ರೀ ಬ್ರಹ್ಮ ಬೈದರ್ಕಳ ಅಧ್ಯಯನ ಕೇಂದ್ರ ರಿಜಿಸ್ಟರ್ಡ್ ಸನ್ಮಾನ ಮಲ್ಬರೆಗ್ ಮನಸ್ ಮಂದಂಡು ಈ ಲೇಸ್ತ ಗುರುಕಾರ್ಲು ಬೊಕ ಮಿತ್ತ ಚಾವಲ್ಡುಪ್ಪು ನಂಚಿನ ಮಾತ ಬೆನ್ನೆರ ಒಟ್ಟು ಸೇರಿದ ಈ ಒಂದು ಸನ್ಮಾನ ಮಲ್ಪೊಡು ಪಂದು ಬೈಕೊಂದುಲ್ಲ. ತಬಲಾ ಮಂಜಪ್ಪಣ್ಣೆ ಕೃಷಿ ಬೊಕ್ಕ ಹವ್ಯಾಸಿ ನಾಗಸ್ವರ ವಾದಕರ ನೆಂಚಿನ ದಿವಂಗತ ತುಕ್ರ ಪೂಜಾರಿ ಬೊಕ್ಕ ಶ್ರೀಮತಿ ಶೇಸಿ ಪೂಜಾರ್ತಿ ಮೇರ್ನ ಸುಪುತ್ರೆಯಾದ ಅಲ್ಪ ವರ್ಷೋಡ್ದಿಂಚಿ ವೈಶಿಷ್ಟ್ಯಪೂರ್ಣವೈನಂಚಿನ ತಬಲಾ ವಾದನ ಮಲ್ತೊಂದು 40 ವರ್ಷೋಡ್ದಿಂಚಿ ಉಚಿತವಾದ ತಬಲಾ ತರಬೇತಿನ ಕೊರಂದಪ್ಪನಾರ ಮೇರು 80 ವರ್ಷದ ಈ ಪೊರ್ತುಡು ಬಿಲ್ಲವ ಸೇವಾ ಸಂಘ ಶ್ರೀ ವಿಠೋಬ ಭಜನಾ ಮಂದಿರ ಅಂಬಲ್ಪಾಡಿನೆತ್ತ ಪಿರಾಕದ ಗುರ್ಕಾರೆಯಾದ ಪ್ರಸಕ್ತ ಕ್ರಿಯಾಶೀಲ ಭಜನಾ ಸಂಚಾಲಕರ ಪಂಪಿನವು ಪೆರ್ಮೆದ ಸಂಗತಿ ಎಲ್ಲಿಡ್ದಿಂಚೆ ತಬಲಾ ಕಲೆನ ಅಭ್ಯಾಸ ಮಲ್ತೊಂದು ಉಡುಪಿದ ಪ್ರಸಿದ್ಧ ತಬಲಾ ವಿದ್ವಾನಾಯನಿಂಚಿನ ಶ್ರೀ ದಾಸಭಟ್ರ ಶಿಷ್ಯ ಆದ ಅಂಬಲ್ಪಾಡಿ ಕಂಬಳಬರಿ ಕೊರಗ ಪೂಜಾರಿ ಮೆರೆಡ್ದು ತಬಲಾ ತರಬೇತಿನ ಪಡೆತಿನಾರು. ಶ್ರೀ ವಿಠೋಬ ಭಜನಾ ಮಂದಿರದ ಸಹಿತವಾದ ದಿಂಜ ಸಂಘ ಸಂಸ್ಥೆದ ಭಜನಾ ಕಾರ್ಯಕ್ರಮಡು ತಬಲಾ ವಾದನ ಮಲ್ತದು ಸೈ ಎನ್ನೊಂದಿನಾರು. ಬನ್ನಂಜೆ ಬ್ರಹ್ಮಶ್ರೀ ನಾರಾಯಣಗುರು ಸಭಾಭವನ ನಡತಿನಿಂಚಿನ ಸುಪ್ರಸಿದ್ಧ ಸಂಗೀತ ವಿದ್ವಾನ್ ಕೆ ಪೂಜಾರಿ ಕಡಪಾಡಿ ಮೇರ್ನ ಸಂಗೀತ ಕಚೇರಿಡು ಪ್ರಥಮವಾದ ಸಾರ್ವಜನಿಕ ವೇದಿಕೆಡು ಗುರುಕುಲ್ನ ಸಮ್ಮುಖಡೆ ತಬಲಾ ವಾದನಗೈದು ಪ್ರಶಂಸೆಯನ್ನು ಪಡೆತಿನಾರು. ಸಾರ್ವಜನಿಕ ಗಣೇಶೋತ್ಸವ, ಶಾರದೋತ್ಸವ, ಹರಿಕತೆ, ಭಜನಾ ಕಮ್ಮಟ, ಕನ್ನಡ ಸಾಹಿತ್ಯ ಸಮ್ಮೇಳನ, ಉಡುಪಿ ಉತ್ಸವ, ಸಂಗೀತ, ನಾಟಕ, ಭರತನಾಟ್ಯ ಇಂಚಿತ್ತಿನ ಸಾವಿರಾರು ಕಾರ್ಯಕ್ರಮಟು ತಬಲಾ ಕಲೆನ ನೈಪುಣ್ಯನ ಪಡೆತೊಂದಿನಾರು. ದಿಂಜಿ ದಿನ ಕೊಡಪನ ಖಂಡಿತ ತುಲಂಕುಜಿ ಪಂಡಿನಂಚ ದಿಂಜ ಪ್ರತಿಭೆ ಇತ್ತನಂದ ಅಂಡ್ಲ ಒವೇ ಹೊಂದಿದ ಬಿಂಕ ಬಿಗುಮಾನದಂತೆ ಸರಳ ಸಜ್ಜನಿಕೆ ದೊಟ್ಟುಗು ಮಿತಭಾಷಿಯಾದ ಸಂಕೋಚ ಸ್ವಭಾವದೊಟ್ಟುಗು ಒವೇ ಪ್ರಶಸ್ತಿದ ಪಿರಾರೂಪ ಹೊಂದಿನಾರು ಶ್ರೀಯುತ ಮಂಜಪ್ಪಣ್ಣೆ. ಸಿವಿಲ್ ನ್ಯಾಯಾಲಯದ ಕೋರ್ಟ್ ವೆಲಿಪ್ ಉದ್ದೇಡು ಸುದೀರ್ಘ ಅವಧಿಗೆ ಸೇವೆಯನ್ನು ಮಲ್ತದು ಇತ್ತೆ ನಿವೃತ್ತ ಜೀವನೋಡಿಪ್ಪನಂಚಿನ ಮೇರು ನಿವೃತ್ತ ಶಿಕ್ಷಕರ ನೆಂಚಿನ ಗೋದಾವರಿ ಮೇರಿನ ಧರ್ಮಪತ್ನಿಯಾದ ಸ್ವೀಕಾರ ಮಲ್ತಂದು ಮೇರ್ನ ಮಗೆ ಪ್ರಖ್ಯಾತ ಹವ್ಯಾಸಿ ಚಂಡೇವಾದಕರ ನೆಂಚಿನ ಚೆನ್ನಕೇಶವ ಮಗಲ್ ಬ್ಯಾಂಕ್ ಉದ್ಯೋಗಿ ಚಂದ್ರಿಕಾ ಸಹಿತ ಬಾರಿ ಎಲ್ಲಿಯ ಸಂಸಾರದೊಟ್ಟುಗು ಮೆರ್ನ ಸುಖನು ಒಂದುಲ್ಲೇರು
ಉಡುಪಿ ಪರಿಸರದ ದಿಂಜ ಜೋಕ್ಲಿಗೆ ಉಚಿತವಾದ ತಬಲಾ ತರಬೇತಿನ ಕೊರ್ಪಿನ ತೊಟ್ಟುಗು ಭಜನಾ ಕಲೆತ ಮಹತ್ವವನ್ನು ತೆರಿಪಾದು ಕೊರ್ಪಿನಂಚಿನ ಮಂಜಪ್ಪ ಸುವರ್ಣರಿಗೆ ಈ ಸರ್ತಿ ನಮ್ಮ ಮಾತೆಲ್ಲ ಅಭಿಮಾನ ಪಡೆಪಿನಂಚ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದಿನವು ಬಾರಿ ಪೆರ್ಮದ ಸಂಗತಿ ಬೈದಶ್ರೀ ಇನ್ನಿತ ದಿನದ ವೆಬ್ಸೈಟ್ ಅನಾವರಣ ದಯಿ ಬೈದಿತಿ ಚಲನಚಿತ್ರ ಪ್ರದರ್ಶನದ ಸಂದರ್ಭಡು ಕೂಡ್ದಿನಂಚಿನ ಮಾತ ಬಿನ್ನೆರ್ನ ಸಂಗಮಡು ಮಂಜಪ್ಪ ಸುವರ್ಣರಿಗೆ ನಮ್ಮ ಮೌಕ್ಯದ ಮಾನಾದಿಗೆ ಮಾನಾದಿಗೆ ಪಡೆದಂಚಿನ ಶ್ರೀ ಕೆ ಮಂಜಪ್ಪ ಸುವರ್ಣ ಮೇರು ಈ ಲೇಸಡ್ ರಡ್ಡು ಪಾತೆರ ಪನೋಡು ಬಂದು ಬೈಕೊಂದಿಲ್ಲ ಅಂಚನೆ ಎನ್ನ ದುಂಬುಡುತ್ತೆ ನನ್ನ ಮಿತ್ರರಿಗೆ ಎನ್ನ ಪ್ರೀತಿದ ವಂದನೆಯಲ್ಲಿ ಎಂಕೆ ಸಭೆಟೆ ಪಾತ್ರದ ಹೆಚ್ಚು ಅಭ್ಯಾಸ ಇಜ್ಜಿ ಪದ್ಯ ಮಾತ ಬಂದು ಮತ್ತು ಜೋಕ್ಲೆ ಕಲ್ಪ ಒಂದು ಮಾತ ಅವು ಮಾತು ಬರುತ್ತೆ ಒಂಜಿ ಯಾನು ಸುಮಾರ 17, 14, 16 ಪ್ರಾಯುಡು ತಬ್ಲಾ ಅಭ್ಯಾಸ ಮಲ್ತೊಂದಿತ್ತೆ ಅವಡಕ್ಕಂತ ಮೃದಂಗ ಭರತನಾಟ್ಯ ಎಲ್ಲ ಮಲ್ತದೆ ಎಲ್ಲಿ ಪ್ರಾಯುಡು ಮಾತ ಪಕ್ಕ ಸುಮಾರು 42, 43 ವರ್ಷೋಡ್ದಿಂಚಿ ಜೋಕ್ಲೆಗೆ ಮಾತ ತಬ್ಲಾ ತರಬೇತಿನ ಕೊರ್ರೆ ಹೆಸರು ಮಲ್ತೆ ಅವಳ ಫ್ರೀ ಆದ ದುಡ್ಡಿಗೆ ತಮ್ಮಜಿ ಇನ್ನು ಮಿಟ್ಟೆಲ್ಲ ಜೋಕ್ಲು ಬರೋದಿಲ್ಲ ಇನ್ನು ಮಿಟ್ಲ ಕೊರೊಂದಿಲ್ಲ ಅಂಚನೆ ಕೆಲವರ ನಡಿಕೆ ಎಂದಿತ್ತೇರಿ ದಾಯಗೀರು ಆತ ಫ್ರೀ ಆತು ಮತ್ತು ಜೋಕ್ಲೆ ಕಲ್ಪವರು ದೈಹಿಕ ಉತ್ಪತ್ತಿಗೆ ತುಂಬ ಮಾಡೋದು ಯಾಕೆಂದು ಬಂಡೆ ಯಾನ್ ಕಲ್ಪನೆಗೆ ಎನ್ನ ಗುರುಕುಲ ಎನ್ನಡ ಸಂಭಾವನೆಗೆ ತಂದಿದ್ದೇರಿ ಅವೇ ದಟ್ಟಿ ಯಾನು ಇನ್ನು ಮಿಟ್ಟೆಲ್ಲ ಕೊರೊಂದಿಲ್ಲ ಪಂಡದು ಇನ್ನು ಮಿಟ್ಟಲ್ಲ ಇತ್ತೆಲ್ಲ ಜೋಕ್ಲು ಬರ್ಪಂಗಲ್ಲ ಆಯ್ಕೆ ಹೆಂಗೆ ಆಸೆ ಪಂಡದ ಇಜ್ಜಾಯ್ತು ಮಾತ ಅಂಚನೆ ಯಾನು ಈ ಟೈಪು ಬರೋಡು ಪಂಡದಂಡ ಈ ನಮ್ಮನಿಗೆ ಸಹಾಯ ಮಲ್ತಿನಗಲೆನ್ನ ಚೆಲ್ವರಾಜ್ ಪೆರಂಪಳ್ಳಿ ಮೇರೆ ಎನ್ನ ವಿಷಯಗಳು ಇಡೀ ಪೇಪರ್ಡು ಒಂಜಿ ಅರ್ಧ ಪೇಜ್ ದಾತ ಲೇಖನ ಬರೆಯರು ಅವೇಡು ಬೊಕ್ಕ ಏನನ್ನು ಜನಕುಲ್ ಮಾತ ಗುರುತು ಸೇರಿ ಶುರು ಮಲ್ತೀರ ಮಾತ ಒಂಜಿ 10-15 ವರ್ಷ ಬೆಲೆ ಅವ್ರು ಏನು ಯಾರಿಗೆ ಸೇರೋಣಿ ಆದಿಲ್ಲ ದೈವ ದೇವರನ್ನ ಕೆಲಸವನ್ನು ಸೇವನೆ ಮಲ್ತಿನಗಲಿಗೆ ಅಂಚನೆ ಬಡವರನ್ನ ಸೇವೆ ಮಲ್ತಿನಗಲಿಗಾಗಲೇ ಆಂಡನ್ ದೇವರು ಒಂಜಿ ರೀತಿ ತೋಜವರು ಮನ್ಪಿನಾಯಕ ಎನ್ನ ನಂಬಿಕೆ ಅಂಚನೆ ಹೆಂಗೆ ತೋಜಿದ್ ಬರ್ತಂದು ನಾನು ಎನ್ನುವೆ ಇನಿ ಬೈದ ಶ್ರೀತಗಲೆ ಏನಲ್ಲಿ ಎತ್ತದು ಸನ್ಮಾನ ಮಲ್ತೀರಿ ಭಾರಿ ಖುಷಿ ಆಂಡು ಆಗಲೇ ಮಾತಾಡಗಲೇ ನಾನು ತಿರೋರು ಯಾದುಲ್ಲೆ ನಮಸ್ಕಾರ ಮಂಜಪ್ಪಣ್ಣನ ಎಡ್ಡೆಪ್ಪದ ಪಾತ್ರಗೂ ಸೊಲ್ಮೇನ್ ಸಂದಾವುದಿಲ್ಲ ಬಂದುಲೆ 15 ಜನ ಸಮಾನ ಮನಸ್ಕೆರಡ ಬೈದಲಿನ ಮಿತ್ತಿದ ಭಕ್ತಿಡು ತುಳುನಾಡದ ಗರೋಡಿಲಿನ ದಿಂಜ ವಿಚಾರನು ಸಂಗ್ರಹ ಮಲ್ಪಡು ಅವು ಮಸ್ತ್ ಅಗತ್ಯವಾದುಂಡು ಪಂಪಿನಂಚಿನ ನೆಲೆಟ್ ತುಳುನಾಡದ ಗರೋಡಿದ ವಿಸ್ತಾರವೈನಂಚಿನ ಅಧ್ಯಯನ ಮಲ್ತೊಂದು ಬೈದಿನಂಚಿನ ಬೈದ್ಯಶ್ರೀ ಸಂಸ್ಥೆ ಇನ್ನಿ ಕಾನಗ ಬೈದ್ಯಶ್ರೀ ಮಲ್ಪನಂಚಿನ ಮಾತ ಎಡ್ಡೆಪ್ಪುದ ಕಾರ್ಯುಡು ಬೈದ್ಯಲಿನ ಅನುಗ್ರಹದೊಟ್ಟು ದಿಂಜ ಜನಕುಲ್ನ ಸಹಕಾರಲುಂಡು ವಿಶೇಷವಾದ ಬೈದ್ಯಶ್ರೀ ಸುರುವಾನೇಡ್ ದಿಂಚಿಲ ಇನ್ನಿತ ದಿನ ಮುಟ್ಟಲ ಈ ಸಂಸ್ಥೆದೊಟ್ಟು ಅವಿನಾಭಾವದ ಸಂಬಂಧದೊಟ್ಟು ಪ್ರಸಕ್ತವಾದ ಗೌರವ ಗುರ್ಕಾರಿಯಾದ ಬಿಲ್ಲವ ಸಮಾಜದ ಬೆತೆ ಬೆತೆ ಕೂಡು ಕಟ್ಟಿಡು ಜವಾಬ್ದಾರಿಕೆದ ಪದುಕೆರಾದ ಅಂಚನೆ ಸಮಾಜ ಉದ್ಧಾರದ ಜಿಂಜ ಸಂಗತಿಲೆಗೆ ಎಡ್ಡೆಪ್ಪುಡು ಸಹಕಾರ ಕೊರದಿಪ್ಪನಂಚಿನ ಶ್ರೀಮಾನ್ ಯು ನಾರಾಯಣ ಮೆರೆಗೆ ನಮ್ಮ ಮಾನಾದಿಗೆ ಮಲ್ಪನಂಚಿನ
ನನ್ನ ದುಂಬುದ ಗೌರವಾರ್ಪಣೆಯನ್ನು ಸ್ವೀಕಾರ ಮಲ್ಪೆರಗಿಪ್ಪನಾರು ಸೂರ್ಯೋದಯ್ ಪರಂಪಳ್ಳಿ ಬಂದುಲೆ ನಮ್ಮ ತುಳುನಾಡದ ಕಟ್ಟಡು ಅಪ್ಪೆ ಪಣ್ಣನಾಡ ಆಕೆ ವಿಶೇಷವಾಯಿನ ಸ್ಥಾನ ಉಂಡು. ಅಪ್ಪೆನ ಅಕ್ಷರೋಡು ಖಂಡಿತ ವರ್ಣನೆ ಮಲ್ಪರೆ ಸಾಧ್ಯ ಇಜ್ಜಿ. ಬಹುಶಃ ಕೋಟಿ ಚೆನ್ನೈಯರ್ನ ಜೀವನೋಡು ಪರಿಣಾಮಕಾರಿಯಾಯಿನಂಚಿನ ಮಹತ್ವಪೂರ್ಣವಾಯಿನಂಚಿನ ಮಹಾದಾಶೆಯನ್ನು ಕೊರ್ದುದು ಅಗಲಿನ ಈ ಮಟ್ಟುಗು ರೂಪಣೆ ಮಲ್ಪರೆಗೆ ಕಾರಣ ಆತಿನಂಚಿನ ಅಪ್ಪೆನ ಪ್ರೇರಣೆ ಬಂದುಲೆ ಸಂಕ್ರಿ ಮೋಷನ್ ಪಂಪಿನಂಚಿನ ತನ್ನ ಅಪ್ಪೆನ ಪುದರಡು ಒಂಜಿ ಚಲನಚಿತ್ರ ನಿರ್ಮಾಣ ಮಲ್ಪನಂಚಿನ ಸಂಸ್ಥೆನ ಮಲ್ತಂದು ಬಹುಶಃ ಇನಿಕೋಡೆಡ್ ತುಳುನಾಡುಡ ಒರಿ ಪೆರ್ಮೆದ ಕಲಾವಿದೆಯಾದ ನಟೆಯಾದ ನಿರ್ಮಾಪಕೆಯಾದ ಮಾತನೆಲೆಟ್ಲ ಪ್ರತಿಭಾನ್ವಿತ ಶಕ್ತಿಯನ್ನು ಪಡೆತಂದು ನಮ್ಮ ಮಾತರೆಗ್ಲ ಪೆರ್ಮೆ ಆಪಿನಂಚಿನ ದೇಯಿ ಬೈದಿತಿ ಚಲನಚಿತ್ರವನ್ನು ನಿರ್ಮಾಣ ಮಲ್ದಿನಾರು ಐಟ್ ನಟನೆ ಮಲ್ದಿನಾರು ಸಾಹಿತ್ಯಿಕ ಮಲ್ದಿನಾರು ನಿರ್ದೇಶನ ಮಲ್ದಿನಾರು ಸನ್ಮಾನ್ಯ ಸೂರ್ಯೋದಯ ಪೆರಂಪಳ್ಳಿ ಬಹುಶಃ ಕಾಂತಾರ ಇನಿಕೋಡೆಡ್ ದಿಂಜ ಗೌಜಿ ಮಲ್ತಂದುಂಡು ಆ ನೆಲೆಟ್ಟು ತೊಣುಂದಾಂಡ ದೇಯಿ ಬೈದತಿ ಸಿನಿಮಾಲ ಕೂಡ ಒಂಜಿ ಧಾರ್ಮಿಕವಾಯಿನ ದೈವ ದೇವರನ ಆರಾಧನೆ ನೆಲೆಟ್ಟು ಕೋಟಿ ಚೆನ್ನೈಯರ್ನ ಮಹಾಕಾವ್ಯದ ಹೊರಟು ಸ್ತ್ರೀ ಕುಲಕ್ಕೆ ಭೂಷಣ ಆಪಿನಂಚಿನ ದಿಂಜ ಅರ್ಥಪೂರ್ಣವಾಯಿನಂಚಿನ ಒಂಜಿ ಕಥೆನ ಇಪ್ಪನಂಚಿನ ಚಲನಚಿತ್ರ ದೇಯಿ ಬೈದಿತಿ ಇನ್ನಿತ ಈ ಲೇಸದ ವೆಬ್ಸೈಟ್ ಅನಾವರಣದ ಬೊಕ್ಕ ಚಲನಚಿತ್ರ ಪ್ರದರ್ಶನ ಆವರಣಗೊಂಡು ದೇಯಿ ಬೈದಿತಿನ ಕಥೆನ ಸಂಪೂರ್ಣವಾದ ಅರ್ಥ ದಿಂಜಿದು ಒದಗದ ಕೊರ್ತಿನಾರು ಕಲಾತ್ಮಕವಾದ ತೋಜಾದಿನಾರು ಸೂರ್ಯೋದಯ ಪರಂಪಳ್ಳಿ ಮೆರೆಗ್ ನಮ್ಮ ಗೌರವದ ತನ್ಮಾನ. ಮಮ್ಮಲ್ಲ ಯೋಗ ಎಂಕ್ ಪನೊಳ್ಳಿ ದಯ ಪಂಡಗ ಬೈದ್ರ ಸ್ಟೇಡ್ ವೆಬ್ಸೈಟ್ ಓಪನ್ ಮಲ್ಪಂಚಿನ ಭಾಗ್ಯ ಎಂಕ್ ತೆಗೆದಿನ ಪಂಡ ಅವು ಭಾರಿ ಮಲ್ಲ ಭಾಗ್ಯ ಎನ್ನ ಜೀವ ಮಾನೋಡು ಬೈದಶ್ರೀ ಪನ್ಪಿನ ವಿಷಯ ಪಂಡಗ ನಿಕ್ಲಿಗೆ ಮಾತು ತೆರಿನಿಂಚಿನ ಪ್ರತಿ ಗರುಡಿಲ ಅಂಚನೆ ನಮ್ಮ ಬಿಲ್ಲಾಗ ಒಂಜಿ ಮಲ್ಲ ಒಂಜಿ ಕ್ಷೇತ್ರ ಜಾಗವು ಅವು ಜಾಗಂದ ಪನ್ಪುಜಿ ಅವು ಕ್ಷೇತ್ರಂದೇ ಪನ್ಪೆ ಅಂಚಿನ ಒಂಜಿ ವೆಬ್ಸೈಟನ್ನು ಓಪನ್ ಮಲ್ಪನ ಅಂಚಿನ ಭಾಗ್ಯ ಹೆಂಗೆ ತಿಕ್ಕಿದ ಮಣ್ಣಗ ಯಾನು ಆ ಕೋಟಿ ಚೆನ್ನರಿಗೆ ನಮಸ್ಕಾರ ಮಲ್ತೊಂದಿಲ್ಲ ರಡ್ನಾದ ಎಂಕ್ಲಿಗೆ ಭಾರಿ ಅಗತ್ಯ ವೈದ್ಯಶ್ರೀದ ವೆಬ್ಸೈಟ್ ಪ್ರತಿ ಗರುಡಿಗಳ ಪ್ರತಿ ಜನಕುಲಿಗಳ ಅವು ತೆರೆಯೊಡ್ದು ನನಗ ಅವು ಭಾರಿ ಅಗತ್ಯ ಉಂಟು ಅಂಚಿನ ಏನೀಗ ಈ ಜಾಗ ಏನು ಉದ್ಘಾಟನೆ ಮಾಡ್ತದೇನೆ ಅಂಚನೆ ವೈದ್ಯಶ್ರೀ ಪಂಡಗ ಭಾರಿ ಒಂಜಂಕ್ ಆ ಜಾಗದ ಭಾರಿ ಪ್ರೀತಿದ ಜಾಗ ಕಂಕನಾಡಿ ಗರುಡೆಡ್ ಕೋಟಿ ಚೆನ್ನೈರನ ಪುನರ ಪ್ರತಿಷ್ಠೆ ಮಲ್ಪಡೋ ಪನ್ಪಿನ ಟೈಮ್ಡು ಅಲ್ತ ಕೋಟಿ ಚೆನ್ನೈರನ ಮೂರ್ತಿನ ವೈದ್ಯಶ್ರೀಗೆ ನಮ್ಮ ಕೊಡ್ತಾ ಆ ಕೊರೋನಾಗ ಎಂಕ್ಲೆ ಮಸ್ತ್ ಸಂತೋಷ ಕೊಡ್ತದೆ ದಯಪಣ್ಣಗ ಒಂಜಿ ಜಾಗಡ ಒರಿವತ್ತ ಪನ್ಪಿನ ಭಾವನೆಡು ಎಂಕುಲು ಆಂಡ ದಿನೊಟ್ಟು ಐನ್ ದೆತ್ತದು ಐಕೆ ಪೊಸತ್ತು ನಮಗರನ್ನ ಮಲ್ಪಿನ ದುಂಬು ಐನು ಸುದೆಟ್ಟು ಬಿಟ್ನಾಗ ಆ ಸುದೇಡ್ದು ಅಕ್ಳು ಪತ್ತಕನ್ ಬರ್ತದೆ ಇಡೀಗ ಮಸ್ತ್ ರಾತ್ರಿ 12 ಗಂಟೆ ಅವು ಆ ಪೊರ್ತರು ಅಕ್ಳು ಕಾತದು ಐನು ಕೊಂಡು ಬಂದದು ಆ ಮೂರ್ತಿನ ವೈದ್ಯಶ್ರೀಗೆ ದೆತ್ತೊಂದೇರು ಅವು ಎಂಕ್ಲೆ ಭಾರಿ ಸಂತೋಷ ವಿಷಯ ಈ ಜನ ಐನು ಎಂಕುಲು ತೂಕ ಹೊಡಿತಾನೆ ಅತ್ತನ ಸುದೆಕ್ಕೆ ಬಿಡೋಡಿತ್ತಾನೆ
ಅಲ್ತ ಪಕ್ಕ ಏನಾನ ಒಂದಿನ ಲೆತ್ತದ ಸನ್ಮಾನ ಮಲ್ತಿದ್ದಾರೆ ವೈದ ಸೈಡ್ ಯಾನಕ್ಲೆ ಋಣಾದುಲ್ಲ ಅಂಚಿನ ಒಂಜಿ ಜಾಗ ಎಂಕ್ಲೆಗೆ ಭಾರಿ ಅಗತ್ಯ ಆಯ್ತಿಲ್ಲ ಅವು ಭಾರಿ ಪೊರ್ಲುಡು ಯಥೇ ವರ್ಷದಿಂದ ಬೈದಶ್ರೀ ಪನ್ಪಿನ ಒಂಜಿ ಜಾಗನ ಎಂಕ್ಲೆಗೆ ಬಿಲ್ಲಾವಸಗೆ ಅತ್ತನ ಗರುಡಿಗೆ ಮಾತೆಲ್ಲ ಐನು ಪೊರ್ಲುಡು ನಡಪ ಒಂದುಲ್ಲೇರು ಪನ್ಪಿನಕ್ಕೆ ಎಂಕ್ಲೆಗೆ ಭಾರಿ ಸಂತೋಷ ಆಪಣು ರಡ್ನಾದ ದೇಯಿ ಬೈದೇದಿ ಪಿಕ್ಚರ್ದ ఆయన మల్పునగా ఏత్ బంగ బయదేరి పండగ ఆయన పనియార సాధ్య జనించిన విషయ దయ పండగ ఇంక తెలియనత్తిన ಉದ್ಘಾಟನೆಗಳ ಅನುಪೋದಿತ್ತೈತ ಅಂಚನೆ ಕಂಕನಡಿ ಗರಡಿ ಬತ್ತದ ಸುಮಾರು ಸತ್ತಿ ಬತ್ತದೈತ ವಿಷಯ ಮಸ್ತ್ ತೊಲವಾನೆ ಮಲ್ತಿದ್ದಾರೆ ಅವು ಸಕ್ಸಸ್ ಆಡು ಪನ್ಪಿನ ಭಾರಿ ಒಂಜಿ ಎಂಕ್ಲೆಗೆ ಇಂಕೊಂಜಿ ಮನಸ್ಸಿತ್ತನ ಅಪ್ಪ ದೈವೈದ ದಿನ ಪಿಕ್ಚರ್ನ ಮಲ್ಪೆರ ರಾತ್ರಿ ಪಗಲು ದುಡಿದು ಏನು ನಂಗೆ ಸಮರ್ಪಣೆ ಮಲ್ತೇರಿ ಅಲ್ಲ ನಮ್ಮ ಮಕ್ಳಿಗೆ ಐನು ಕಂಪ್ಲೀಟ್ ಐನು ತೂದು ಒಂಜಿ ಖುಷಿ ಆಪಿನಂಚಿನ ಯೋಗ ಇಜ್ಜಿಂದ ಪನ್ಪೆ ಇನಿ ಈ ವೇದಿಕೆಡೆ ಐನು ತುಯರ ಉಳ್ಳ ನಮ ಅಪ್ಪನ ಮಾಮಲ್ಲ ಒಂಜಿ ಚಾಕರಿ ಮಲ್ತಿನಿಂದ ಪನ್ಬ್ಯಾನ್ ಪಿಕ್ಚರಿಂದ ಪನ್ಪುಜಿ ದಯಪಣಗ ಐನು ಜನಕ್ಲೆಗೆ ದೇಯಿ ಬೈದದೆ ಏರು ದೇಯಿ ಬೈದದ ಎಂಚ ಪುಟ್ಟಿನಿ ದೇಯಿ ಬೈದದಿನ ಇಡೀ ಸ್ಟೋರಿನೇ ಎಂಕ್ಲೆಗೆ ತೂಪಾಯಿ ನಂಚಿನ ರೆಡ್ಡನೇ ಅದು ಕೋಟಿ ಚೆನ್ನೈರ್ನ ದೇಯಿ ಬೈದದಿ ಪುಟ್ಟುದು ಕೋಟಿ ಚೆನ್ನೈರ ಸೈತನೇಟ ಪ್ರತಿ ಹೆಜ್ಜೆ ಹೆಜ್ಜೆದ ಒಂಜಿ ಫೋಟೋನ ಬಲ್ತದೆ ಆ ಫೋಟೋತ ತಿರ್ತು ಇಂಗ್ಲೀಷಡು ಕನ್ನಡಡು ಬರೆಯದು ಇಡೀ ಲೋಕಾರ್ಪಣೆ ಮಲ್ತಿನಂಚಿನ ವ್ಯಕ್ತಿ ಐನು ಇಡೀ ಗರುಡಿ ಹಿಡಿದು ಮಾತ ಐನು ದಿಯೋಡು ಪನ್ಪಿನ ಬಾರಿ ಮನಸ್ಸು ಇತ್ತನರಿಗೆ ಅಲ್ಲಾರಿಗೆ ಸಾಕಾರ ತಿಕ್ಕುಜಿ ಆ ಟೈಮಡು ಅಪ್ಪಗ ಕಂಕನಾಡಿ ಗರುಡಿಗೆ ಬತ್ತದ ಐನು ತೂಪನಗ ಇಂಕ ಮಸ್ತ್ ಖುಷಿಯಾದ ಸುರು ಯಾನ್ ಪಂಡ ನಮ್ಮ ಗರುಡಿಡು ಫಸ್ಟ್ ಪಾಡೋಡ ಏನು ಪಂಡದು ಐನು ಮಾತ ಗರುಡಿಡು ನಿಜವಾದ ಪಾವಡಿತ್ತಂದ್ರೆ ಪ್ರತಿ ಒಂಜಿ ಆ ಸಂದರ್ಭವನ್ನು ಓಲ್ಲ ಆ ಸ್ಪೀಚರಿ ಕಣೊಂದಿತ್ತ ದಯಪಂಡ ನಮ್ಮ ಗರುಡಿಡು ಪಾಡ್ಲ ಬತ್ತಿನ ಜೋಕುಲು ಜನ ಪೊಂಜೋಲು ಮಾತ ಇತಂಕ್ಲ ಕಂಕನಡ್ಡು ಬತ್ತೆರಡ ಪೊಂಜೋಲು ಮಾತ ಅವರ ಮಿತ್ತುಬೋದ ಏನು ತುಯ್ಯರಣ್ಣು ದೇಯಿ ಬೈದೇದಿ ವೇದಿಕೆಡೆ ಎಂಕ್ಲು ಆ ಫೋಟೋನು ಪಾಡ್ದ ಅಂಚನೆ ಮಾತ ಗರುಡ್ದಕ್ಕಲ್ಲ ಐನು ಪಾಡ್ಲ ನಮ್ಮ ಅಪ್ಪನ ದಾದ ಸ್ಟೋರಿ ಕೋಟಿ ಜನರ ದಾದ ಪನಿಪಿನ ಗೊತ್ತಾಪನು ಇಜಿನ ನನ್ನ ಅಂತ ವರ್ಷ ಪೋನಾಗ ಅವು ದಾಲ ಗೊತ್ತಾಪಜಿ ಅಂಚನೆ ದಾಮೋದರ ಕಲ್ಮಾಡಿ ಕೋಟಿ ಚೆನ್ನೈರ ವಿಷಯ ಮಸ್ತ್ ಬರೀತಾರೆ ಅವು ಮಾತ ಎಂಕ್ಲಿಗೆ ನನ್ನ ಹಿಸ್ಟ್ರಿಗೆ ಒಂಜಿ ಬೋಡ್ತೇನೆ ಆ ಪುಸ್ತಕಗಳು ಅಂಚನೆ ಪ್ರತಿ ಗರುಡೆಲ್ಲ ದೀದ ಎಂಕ್ಲಿಗೆ ಒಂದು ಎಲ್ಲಿಯ ರೇಟೆಡ್ ಏನು ಮಾತ್ರೆಗಳ ನಮ್ಮ ಕೊರೋನಾ ಇಲ್ಲಿ ಒಂಜಿ ಆ ಪುಸ್ತಕ ಇತ್ತಲ್ಲ ನನ್ನ ಬರ್ಪಿನ ಜೋಕುಲಿಗೆ ಐನು ಓದೋಲ್ಲಿ ಅಪ್ಪಗ ಕೋಟಿ ಚೆನ್ನೈರು ಏರು ಪನಿಪಿನ ಅಪ್ಪೆ ದೇಯಿ ಬೈದಿ ದಾದ ಪನಿಪಿನ ನಮ್ಮ ಮನಸ್ಸಿಗೆ ತೇಳು ಈ ಸಂದರ್ಭಡು ದಾಮೋದರ ಕರ್ಮಾಡಿ ಎಂಕ್ ಮಸ್ತ್ ಅರ್ನ ಬಾರಿ ಕೈತ್ತಲ್ದ ಒಂಜಿ ಆಪ್ತ ಮಿತ್ರೆ ದಯಪಣ್ಣಗ ಎಂಕ್ ಅರನ್ ಪಣ್ಣಗ ಅರಡ ಮಸ್ತ್ ಒಂಜಿ ಖುಷಿ ಆಪುಂಡು ದಯಪಣ್ಣಗ ವಾ ವಿಷಯಡ್ಲ ಅರಿಗೆ ಇಂಚಿನ ಪಾತ್ರನ ಬಹು ಪಣ್ಪುಣ್ಣಲ್ಲ ಇರು ಬರೋಡು ಪತ್ತೋಡು ದಾದಕ್ಕೆ ಪಣ್ಣಲ್ಲ ರೆಡಿ ಆದಾರು ಕುಡ್ಲಾಗ ಬರ್ಪೇರು ಬರ್ತದೆ ಎಂಕ್ಲಿಗೆ ದಾದಲ ಬೋರ್ಡ್ನ ಸಲಹೆಯನ್ನು ಮಾತಾಡಿ ಕೊರ್ಪಿನ ಅಂಚಿನ ವ್ಯಕ್ತಿ ದಾಮೋದರ ಕಲ್ಮಾಡಿ ಅಂಚನೆ ಮಾತ ವೇದಿಕೆ ಇರ್ತಿನಕ್ಳು ಮಾತಾಡ್ಲ ಗಣ್ಯರು ಅಂಚನೆ ತಿರ್ತಿತ್ತಿನಕ್ಳು ಮಾತ ಎನ್ನ ಪ್ರೀತಿದ ಹಿರಿಯಾಕಲು ಅಂಚೆ ಗಣ್ಯರಿಗೆ ಎನ್ನ ಪ್ರೀತಿ ಪೂರಕ ನಮಸ್ಕಾರ ಮಾಡ್ತದೆ ಎನ್ನ ಎರಡು ಪಾತ್ರ ನಿಮಗೆ ಬ್ರಹ್ಮವೈದ್ಯರ್ಕಳ ಸಾಂಸ್ಕೃತಿಕ ಅಧ್ಯಯನ ಕೇಂದ್ರ ಪಾಡನ್ನಂಚಿನ ಈ ಲೇಸಿಗೆ ನಮ್ಮ ಲೆಪ್ಪುಗು ಓಕೊಂದು ಬೈದಿನಂಚಿನ
ಮಾತ ಬಿನ್ನೇರನ್ನು ಕುಡರ ಬೈದ್ಯಶ್ರೀ ಸಂಸ್ಥೆದ ಪರವಾದ ಎದುಕೊಂಡ್ರೆ ಬೇಕೊಂದಿಲ್ಲ. ವಿಶೇಷವಾದ ನಮ್ಮೊಟ್ಟಿಗೂ ಕಲ್ಮಾಡಿ ಶ್ರೀ ಬ್ರಹ್ಮ ಬೈದ್ಯರ್ಲ ಗರೋಡಿದ ಆಡಳಿತ ಮಂಡಳಿದ ಅಧ್ಯಕ್ಷರೇನಂಚಿನ ಅಂಚನೆ SNGV ಸಂಘಟನೆದ ರಾಜ್ಯ ಪ್ರಮುಖರೇನಂಚಿನ ಅಚ್ಯುತ್ ಅಮೀನ್ ಕಲ್ಮಾಡಿ ಉಲ್ಲೇರು. ಮಲ್ಪೆ ಬಿಲ್ಲವ ಸಂಘ, ಅಂಬಲ್ಪಾಡಿ ಬಿಲ್ಲವ ಸಂಘ, ಮೂಡುಬೆಟ್ಟು ಬಿಲ್ಲವ ಸಂಘ ಅಂಚನೆ ಅಂತಾರಾಷ್ಟ್ರೀಯ ಸಂಸ್ಥೆಯನೆಂಚಿನ ಲಯನ್ಸ್ ತೊಟ್ಟುಗು ನಿರಂತರವಾದ ಸಮಾಜ ಸೇವೆ ಮಲ್ತಿನಂಚಿನ ಗೋಪಾಲ್ ಬಂಗೇರ್ ನಮ್ಮೊಟ್ಟುಗುಲ್ಲೇರು. ಧರ್ಮಪತ್ನಿ ವಿಜಯಾಜಿ ಬಂಗೇರ್ ನಮ್ಮೊಟ್ಟುಗುಲ್ಲೇರು. ಬನ್ನಂಜೆ ಬಿಲ್ಲವ ಸೇವಾ ಸಂಘದ ಮಾತ ಪದುಕೆರ್ನಗಲು ಆಡಳಿತ ಸಮಿತಿಯ ಸದಸ್ಯರು ನಮ್ಮೊಟ್ಟುಗುಲ್ಲೇರು. ಬೇತೆ ಬೇತೆ ಬಿಲ್ಲವ ಸಂಘದ ಪದಾಧಿಕಾರಿಗಳು ಗರೋಡಿದ ಭಕ್ತರುಲ್ಲೇರು, ಚಾಕ್ರಿದಗಲುಲ್ಲೇರು, ಗರೋಡಿಗೆಸ್ದ ಪ್ರಮುಖರುಲ್ಲೇರು, ಉಡುಪಿ ನಗರಸಭೆದ ಸದಸ್ಯರ್ನಗಲುಲ್ಲೇರು. ಅಂಚನೆ ದೇಯಿ ಬೈದ್ಯತಿ ಈ ಚಲನಚಿತ್ರನು ಅಭಿಮಾನುಡು ತುವೇರೆಗೆ ಬೈದಿನಂಚಿನ ಮಾತ ಕಲಾಭಿಮಾನಿಯುಲ್ಲರು. ನಿಖಲಿಗೆ ಮಾತರೆಗ್ಲ ನಂಬಿನಗಲಿಗೆ ಇಂಬುನು ಕೊರ್ಪ ಸತ್ಯನು ಗೆಂದಾದ ಕೊರ್ಪಿನಂಚಿನ ಬೈದೆರ್ಲೆ ನಿತ್ಯ ಕಾಪಾಡು ಪಂದು ಯಕ್ಷಗಾನ ಅಕಾಡೆಮಿನ ಅಂಚನೆ ಯಕ್ಷಗಾನ ವಿಭಾಗಡು ವಿಶೇಷವಾದ MGM ಕಾಲೇಜು ನೆತ್ತ ಪ್ರಾಂಶುಪಾಲರಾದ ಸೇವೆಯನ್ನು ಮಲ್ದಿನಂಚಿನ ಗೌರವಾನ್ವಿತ ML ಸಾಮಗ ನಮ್ಮೊಟ್ಟುಗುಲ್ಲೇರು. ಮೊಕ್ಕಲಿಲ್ಲ ಈ ಸಂದರ್ಭಡು ಗುರುತಿಸ ಒಂದಲ್ಲ. ಬನ್ನಂಜೆ ಬಿಲ್ಲವ ಸೇವಾ ಸಂಘದ ಪಿರಾಕದ ಒತ್ತುಗು ಕಾರ್ಯನಂಚಿನ ಅಂಚನೆ ವಿದ್ಯಾನಿಧಿ ಟ್ರಸ್ಟ್ದ ಒಂದು ಸ್ಥಾಪನೆಗೆ ಪ್ರಮುಖ ಕಾರಣೀಕರ್ತರಾದ ಜೋಕುಲು ಬರವು ಸರವು ಕಲ್ಪಡು ನಮ್ಮ ಸಮಾಜದ ಉದ್ಧಾರ ತುವರೆ ಈ ಮೂಲಕ ನಾರಾಯಣ ಗುರುನ ಸಂದೇಶ ಸಾಕಾರವರೆ ಸಾಧ್ಯ ಉಂಟು ಪಂಪಿನಂಚಿನ ಗೌರವಾನ್ವಿತ ಹರ್ಷ ಸಂಸ್ಥೆದ ಪ್ರವರ್ತಕರನೆಂಚಿನ ಸೂರ್ಯಪ್ರಕಾಶ್ ನಮ್ಮೊಟ್ಟುಗುಲ್ಲೇರು. ನಾರಾಯಣ ಗುರು ಅರ್ಬನ್ ಕೋಆಪರೇಟಿವ್ ಬ್ಯಾಂಕ್ ನೆತ್ತ ಅಧ್ಯಕ್ಷರು ಅಂಚನೆ ಕಡಪಾಡಿ ವಿಶ್ವನಾಥ ಕ್ಷೇತ್ರದ ಜೀರ್ಣೋದ್ಧಾರದ ಸಂದರ್ಭದ ಕಾರ್ಯಂತರಾದ ಬೆಂದಿನಂಚಿನ ಹರಿಶ್ಚಂದ್ರ ಅಮೀನ್ ನಮ್ಮೊಟ್ಟುಗುಲ್ಲೇರು. ಕಲಾವಿದರನೆಂಚಿನ ಸಾಹಿತ್ಯಲನೆಂಚಿನ ಯಕ್ಷಾನಂದ ಕುತ್ಪಾಡಿ ನಮ್ಮೊಟ್ಟುಗುಲ್ಲೇರು. ನಾಟಕ ಈ ಸಂಸ್ಥೆದ ಪ್ರವರ್ತಕರು ರಂಗಭೂಮಿದ ದಿಂಜ ಕೆಲಸದೊಟ್ಟಿಗೂ ತುಳು ರಂಗಭೂಮಿ ಕನ್ನಡ ರಂಗಭೂಮಿಡು ಕೆಲಸ ಮಲ್ದಿನಂಚಿನ ಮುದ್ರಾಡಿ ಶ್ರೀ ಕ್ಷೇತ್ರ ಆದಿಶಕ್ತಿ ಸಾನ್ನಿಧ್ಯದ ಸುರೇಂದ್ರ ಮೋಹನ್ ನಮ್ಮೊಟ್ಟುಗುಲ್ಲೇರು. ಬನ್ನಂಜೆ ಸಂಘದ ಒತ್ತುಗುರು ಕಾರ್ಯಂಚಿನ ಶಶಿಧರ ಮೀನ್ ನಮ್ಮೊಟ್ಟುಗುಲ್ಲೇರು. ಅಂಚನೆ ಬೈದ್ಯಶ್ರೀ ಸಂಸ್ಥೆದ ಲೆಪ್ಪುಗು ಬೈದೆರ್ಲಿನ ಮಿತ್ತಿದ ಭಕ್ತಿದ ನೆಲೆಟ್ಟು ಬನ್ನಂಜೆ ಸಂಘ ಬಣ್ಪಿನಂಚಿನ ಅಭಿಮಾನದ ನೆಲೆಟ್ಟು ಈ ಜಾಗಡ ಅಪಿನಂಚಿನ ಕಾರ್ಯಕ್ರಮಗೂ ಬಾರಿ ಮೋಕೆಡು ಬೈದಿನಂಚಿನ ಮಾತೆರೆಲ್ಲ ಕುಡೋರ ಬೈದ್ಯಶ್ರೀ ಸಂಸ್ಥೆದ ಪರವಾದ ಗುರುತಿಸ ಒಂದು ಮಾತೆರೆಗ್ಲ ಸೋಲೈತು ಸೊಲ್ಮೆನ ಸಂದವರೆಗುಲ್ಲೇರು. ಬೈದ್ಯಶ್ರೀ ಸಂಸ್ಥೆದ ಕಾರ್ಯಂತೆರನಂಚಿನ ಮಹೇಶ್ ಕುಮಾರ್ ಮೇರು, ಶ್ರೀಮತಿ ಕಲಾವತಿ ದಯಾನಂದ್ ನಮ್ಮ ಇನಿತ ದಿನತ ಲೇಸಗು ಸುಗಿಪುನ್ಲ ಸಂದದರು ಐತೊಟ್ಟುಗು ಎಡ್ಡ ರೀತಿದ ಕಲಾವಿದರಾದ ಬಾರಿ ಪುಗಾರ್ತಿನ ಪಡೆದಂಚಿನ ಕಲಾವತಿ ದಯಾನಂದ್ ಮೇರೆಗೆ ಗೌರವ ಮಲ್ಪನಂಚಿನ ಪೊರ್ತು ನಮ್ಮ ಗುರುಕಾರನಂಚಿನ ದಾಮೋದರ್ ಕಲ್ಮಾಡಿ ಮೆರಡ ಸತ್ಕಾರವನ್ನು ಸ್ವೀಕಾರ ಮಲ್ಪಡು ಅರಡ ಭಿನ್ನಪ್ಪ ಮಲ್ತೊಂದುಲ್ಲ. ಕಾರ್ಯಂತೆರನಿಂಚಿನ ಎಂ ಮಹೇಶ್ ಕುಮಾರ್ ಮೆರೆಡ್ದು ಸೊಲ್ಮೆ ಸಂದಾಯಿತ. ಇನ್ನಿತ ಈ ಒಂಜಿ ಮಲ್ಲ ಲೇಸನ್ ನಿರೂಪಣೆ ಮಲ್ತಿನ ದಯಾನಂದ್ ಮಾಸ್ಟರ್ ಮೇರೆಗೆ ನಮ್ಮ ಅಧ್ಯಕ್ಷರು ಒಂಜಿ ಸ್ಮರಣೆಯನ್ನು ಕೊರಡು ಅಂಚನೆ ಯುವ ಪ್ರತಿಭೆ ಮೈತ್ರಿ ಕೋಟ್ಯಾನ್ ಮೇರೆಲ್ಲ ಈ ಒಂದು ಅಧ್ಯಕ್ಷರು ಅರೆಗೊಂಜಿ ಸ್ಮರಣಿಕೆ ಕೊರದು ಗೌರವ ಮಲ್ಪಡ ಬಂದು ಕೇನೊಂದಿಲ್ಲ. ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿತಿನ ನಮ್ಮ ಸಂಸ್ಥೆ ಅಧ್ಯಕ್ಷರನ್ನ ದಾಮೋದರ್ ಕಲ್ಮಾಡಿ ಮೇರೆಗೆ ಸೊಲ್ಮೇಲು ಅಂಚನೆ ಈ ಒಂಜಿ ಸಂಸ್ಥೆದ ವೆಬ್ಸೈಟ್ ಅನಾವರಣ ಮಲ್ತಿನ ಕೆ ಚಿತ್ತರಂಜನ್ ಅಧ್ಯಕ್ಷರು ಶ್ರೀ ಕ್ಷೇತ್ರ ಕಂಕನಾಡಿ ಗರುಡಿ ಮೆರೆಗ್ಲ ಈ ಒಂಜಿ ಸಂಸ್ಥೆದ ಪರವಾದ ಸೊಲ್ಮ ಸಂದ ಒಂದುಲ್ಲ. ಅಂಚನೆ ಈ ಒಂಜಿ ಆಡಿಟೋರಿಯಂ ಈ ಒಂಜಿ ಎಂಕಲಿಗೆ ಒಂಜಿ ರಿಯಾಯಿತಿ ದರಡು ಸಿಕ್ಕೋಡಂಡ ಈ ಒಂದು ಅಧ್ಯಕ್ಷರಾಯಿನ ಅಂಚನೆ ಇನಿ ಅತಿಥಿಯಾದ ಆಗಮಿಸಿನ ಶ್ರೀ ಮಾಧವ ಬನ್ನಂಜೆ ಬಿಲ್ಲವರ ಸಮಾಜ ಸೇವಾ ಸಂಘ ಬನ್ನಂಜೆ ಮೆರೆಗ್ಲ ಸೊಲ್ಮ ಸಂದ ಒಂದುಲ್ಲ. ಅಂಚನೆ ಮಂಜಪ್ಪ ಸುವರ್ಣ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರೆ ಮೆರೆಗ್ಲ ಸೊಲ್ಮೆನು ಸಂದ ಒಂದುಲ್ಲ. ಅಂಚನೆ ನಮ್ಮ ಹಿರಿಯರಾಯಿನ ನಮ್ಮ ಈ ಒಂಜಿ ಸಂಸ್ಥೆದ ಗೌರವಾಧ್ಯಕ್ಷರ್ಗ್ಲ ಈ ಒಂಜಿ ಸೋಲೋಯ್ತು ಸಲ್ಮೆಯನ್ನು ಸಂದ ಒಂದಿಲ್ಲ.
ಅಂಚನೆ ವೇದಿಕಡಿತ್ತಿನ ನಮ್ಮ ಸೂರ್ಯೋದಯ ಪರಂಪಳ್ಳಿ ಮೆರೆಗ್ಲ ಸೋಲ್ಮೇನ್ ಸಂದೊಂದುಲ್ಲ ಅಂಚನೆ ಈ ಒಂಜಿ ಎಂಕಲ್ನ ಈ ಒಂಜಿ ಕಾರ್ಯಕ್ರಮಗೂ ಎಂಕಲಿಗೆ ದಾನಿಗಳಾದ ಮಸ್ತ್ ಜನ ಎಂಕಲೆ ಸಾಕಾರ ಮಲ್ದರು ಅಗಲ್ನ ಪುದರ್ನು ಪಂಡ್ರೆ ಈ ಒಂಜಿ ಸಮಯದ ಅಭಾವ ಇತ್ತು ನಡೆಸದು ಅಗಲಿಗೆ ಮಾತ್ರಗಳ ಕೃತಜ್ಞತೆಯನ್ನು ಅರ್ಪಣೆ ಮಲ್ತಂದುಲ್ಲ ಅಂಚನೆ ಬಂತಿನ ಪೂರಗಲೆಗಳ ಸೋಲೋಯ್ತು ಸಲ್ಮೇನ್ ಸಂದ ಒಂದು ಎಂಕಲ್ನ ಕಾರ್ಯಕ್ರಮನು ಮುಗಿತ ಕಲ್ಕೊನ ಒಂದಿಲ್ಲ ಸೋಲ್ಮೇನ್